ನಮಸ್ಕಾರ. ಇನಿ ದಾದಾ ಸ್ಪೆಷಲ್ ಬಂಡ ಇನಿ ತಾರೀಖ್ ಐತಿಯಾ ಇಂಡಿಪೆಂಡೆನ್ಸ್ ಡೇ. ಅಂದ್ಮಾರ ಶಕ್ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ. ನಮ್ಮ ಎಲ್ಲ ಭಾರತೀಯ ಸೌಹಾರ್ದತೆ ಹೊಂದಿರುವಂಥ ನಮ್ಮ ಎಲ್ಲ ಭಾರತೀಯರಿಗೂ ಸುವರ್ಣ ಚಾನಲ್ ಅತ್ತ ಕುದರಮೇನಾ ಕುದುರೇನೆ ನಮ್ಮ ಖಾಲಿ ಸುವರ್ಣ ಸುವರ್ಣ ಚಾನಲ್ ಬ್ಲಾಗ್ ಅತ್ತ ದಾಲೇಜ ಇಂಚಿಂದಲ್ಲ ಒಂಜಿ ಡಿಸ್ಕಷನ್ ಈತು ವಿಡಿಯೋ ಮಾಡ್ತದೆ ಅವು ಐಕ್ ಪನ್ಪೆನ್ ಎತ್ತ ಬಿಹೈಂಡ್ ಏನ ಪನ್ಪೆ ಅವು ಇಂಕ್ ದೇ ನೆನಪಿಜ್ಜಿ ಬಂದ ಅಂಚ ಸುವರ್ಣ ಚಾನಲ್ದಲ್ಲಿ ಕೊಡು ಮಾತಿರೆಗ್ಲ ತುಳು ಬತ್ತನ ರೀಟೇಕ್ ಅವೇ ಮಾಡಿ ಲಾಸ್ಟ್ ಒಂದಲ್ಲ ಪಾಠವ ಸುರುಡ್ದೇನ ಭದ್ರತುಲೆಗೆ ಅಂಚ ನಮಸ್ಕಾರ. ಅನಿಲ್ ಇಂಚೆನೇವ ಬಕ ತೆಲ್ಪು ನಿಂಗೆ ಸತ್ಯ ಈ ಜೋಕಲ್ಲಿ ನಾನು ಪಂಡ್ರೆ ಹೊಡ್ತಿದ್ದೇನೆ ಅಂಚ ಇಂಡಿಪೆಂಡೆನ್ಸ್ ಅದ. ಓಕೆ ನಮಸ್ಕಾರ ಮಾತೆರೆಗ್ಲ. ಸೊ ಇನ್ನಿತ್ತ ಸ್ಪೆಷಲ್ ದಾದ ಬಂಡ 15 ಆಗಸ್ಟ್ 15 ಆಗಸ್ಟ್ 15 ತಾರೀಕು ಆಗಸ್ಟ್ 15 ಆಗಸ್ಟ್ ಅಂಚ 15 ಬೋಡ ಬರ್ಚ 15 ಅವಳ ಬರ್ಚ. ಓಕೆ ಕಂಸ್ತಾಶ್ರ ಪೂರಲಂಡು ಅರಬಿಕ್ಲಂಡವ. ಓಕೆ ಅಂಚ ಮಾತೆರೆಗಲ ಹಾರ್ದಿಕ ಶುಭಾಶಯಗಳು. ವೈತಲೆಕ್ಕ ಬಂಡ ಸ್ವತಂತ್ರ ದಿನಾಚರಣೆದ ಹಾರ್ದಿಕ ಶುಭಾಶಯಗಳು. ಮಾತ ಸೌಹಾರ್ದತೆ ಹೊಂದಿರುವ ನಮ್ಮ ಭಾರತೀಯರೆಲ್ಲರಿಗೂ ಸುವರ್ಣ ಚಾನಲ್ ಮಾಡುವಂಥ ಸ್ವತಂತ್ರ ದಿವಸದ ಹಾರ್ದಿಕ ಶುಭಾಶಯಗಳು. ಹಾಗೆ ಎಲ್ಲರೂ ಸೌಹಾರ್ದತೆಯಿಂದ ಎಲ್ಲರೂ ನಮ್ಮ ಅಣ್ಣ ತಮ್ಮಂದಿರಂತ ಹೇಳಿ ಚೊಕ್ಕವಾಗಿ ಚಂದವಾಗಿ ಬಾಳಿ ಬದುಕಿ ಭಾರತದಲ್ಲಿ ನಾವು ಇಲ್ಲಿ ಬದುಕ್ತೇವೆ. ಅದಾ ಅತ್ ಬಕ್ಕ ಬರ್ಪ ಬಕ್ಕ ಬೋರೆಂಡು ಅತ್ ಬಕ್ಕ ಬೋರೆಂಡು ಅತ್ ಇತ್ತೆ ನಮ್ಮ ಬನ್ನ ಮುಟ್ಟ ಸೌಹಾರ್ದತೆಯಿಂದ ನಾವು ಇಲ್ಲಿ ಸೌಹಾರ್ದತೆಯಿಂದ ಬದುಕ್ತಿದ್ದೇವೆ. ನಿಖಿಲ್ ಅಲ್ಪ ಸೌಹಾರ್ದತೆ ಬದುಕಿ ಅದಾ. ಓಕೆ ಅಂಚ ಸೊ ಸ್ವತಂತ್ರ ದಿವಸದ ಹಾರ್ದಿಕ ಶುಭವನ್ನು ಕೋರುತ್ತಾ ಇನಿತ ಬ್ಲಾಗ್ ಒಯ್ತ ಬಂಡ ಸುಮಲ್ಪುಗತ ಎಂಕ್ಲೊಂಜಿ ಇನಿ 15 ಅತ್ತ ಇನಿ 15. ಸೊ ಎಲ್ಲ 15 ಅವಳ ಹಾರ್ದಿಕ ಸುರುಪು ಅಡ್ವಾನ್ಸ್ ತುಳುಟೇನೆ ಅನ್ಪುನು ಮುಂಗಡೆ ಒಂದು ಮುಂಗಡೆ ಒಂದು ಆಂಡಲ ಎಲ್ಲೆ ವರಮಹಾಲಕ್ಷ್ಮಿ ಲೆಕ್ಕಡು ನಮ್ಮ ಇಲ್ಲಡೊಂಜಿ ಪೂಜೆ ಉಂಡು. ಅಂಚ ಮಾತೆರೆಗ್ಲ ಒಂಜಿ ವರಮಹಾಲಕ್ಷ್ಮಿ ಹಬ್ಬದ ಹಾರ್ದಿಕ ಶುಭಾಶಯಗಳು. ಇನ್ನು ಮುಂಗಡೆಯಾಗಿ ಅಡ್ವಾನ್ಸ್ ಅದು ಮಾತೆರೆಗ್ಲ ಹಾರ್ದಿಕ ಶುಭಾಶಯ ಪನ್ನೊಂದು ಇನಿ ಎಂಜ್ ಆಯ್ತಾ ಶಾಪಿಂಗ್ ದಾಲೆಜ್ಜಿ ಅವು ವರಮಹಾಲಕ್ಷ್ಮಿಗೆ ದೇವರಿಗೆ ದೀಪನಂಚಿಂದ ಪುರ ಅವಿನ ಪುರ ಪತ ಪೂಜೆದ ಐಟಮ್ ಪುರ ಪತ್ತೊಂದು ಇತ್ತೆ ಪಿದಾಡ್ನು ಪೂ ಹಣ್ಣಂಪಲು ಬಕ್ಕ ಉಗ್ಗಂಡು ಎಲ್ಲ ಎಂಜಿ ಉಗ್ಗಂಡವೆ ವೆಜ್ ಉಗ್ಗ ಆಯ್ತಲ್ಲ ಪಾಡ್ಗ. ಸೊ ಆಯ್ತಾ ಹಿಂಗೆ ಶಾಪಿಂಗ್ ಬೈದ ಪೋಯ್ ನಿಗಲೆ ತೋರಿಸ್ಪೇವೆ ನೆಟ್ಟೆ ಮನಮ್ಮ ಟೆಂಪಲ್ ದಾರೆ ಬೋತು ಜತ ಟೆಂಪಲ್ ದಲ್ಪ ಇಂಚೊಂಡು ತೂಕ ಪೂತ ಮಾರ್ಕೆಟ್ ಬಕ್ಕ ಏನೋ ಪುರ ತಿಕ್ಕೊಂಡು ಬಂದ ಅಂಗಡಿ. ಓಕೆ ಓಕೆ ಉಂತಲೆ ಒಟ್ಟು ಪೋಯಿ 5 ನಿಮಿಷ ಕೇಂಡ ನೀರುಂಡ ಫರ್ರಿಗೆನ್ನು ಒಂದು ಲಾಸ್ಟ್ ಟೈಮ್ಲ ಒಂದೇ ರೋಡಲ್ಲಿ ಹೆಂಗಲೆ ಇಂಚೆನೆ ಪಾರ್ಕಿಂಗ್ ಮಾಡ್ತಿದ್ದು ಪೋಪುನಿ ಪಾರ್ಕಿಂಗ್ ಮಾಡ್ತಾ ಪೋಪುನು ಅಲ್ಲಿ ಒಂದು ಚಿಪ್ಸ್ ಪುರ ಒಂದು ಪುರ ಚಿಪ್ಸ್ ನೆಟ ಬಕ್ಕ ಅಲ್ಲಿ ಒಂದೊಂದು ಕಾಟನ್ ಕ್ಯಾಂಡಿ ಬಕ್ಕ ಪೂರೊಂದು ನೆಟ ಈ ಮನಮ ಏರಿಯಡ್ ದಾಲ ಇಜ್ಜಿ ಬಂದಿದ್ದು ಪೂರಲ್ಲೊಂಡು ಪಂಚ್ಬೋಡ್ ಅಂಚ ಒಂದು ಕುಂಟದ ಅಂಗಡಿ ಪೂರ ಬಕ್ಕೊಂದು ಮೊಬೈಲ್ ಅಂಗಡಿ ಮೂಲು ಪರ್ಫ್ಯೂಮ್ ಬಕ್ಕ ವಾಚ್ ಪುರ ಉಂಡು ಗ್ಲಾಸ್ ವಾಚ್ ಪುರ ಉಂಡು. ಒಂದು ಅಲ್ಲಿ ಒಂದಂತ ಕುಂಟದ ಅಂಗಡಿ ಪುರ ಉಂಡು ಅಂಡ ಸ್ಲೋ ಪೋಲಿ ಅವು ಏನಪ್ಪ ಈಗಲೇ ರಪ್ಪ ಮಸಾಲ ಪೋಡ್ ಅಲ್ಲಿ ಯಾರಾಗಲ ನೈಟ್ ಡ್ರೆಸ್ ಬೋರ್ಡ್ ನಮ್ಮ ನೈಟ್ ಡ್ರೆಸ್ ಉಂಡು ಮೆನ್ಸ್ ಡ್ರೆಸ್ ಇಂಚ ಉಂಡದಲ್ಲ ಅಲ್ಲೇ ಮೂಲಲ್ಲಿ ಇಂಡಿಯಾದ ಫ್ಲಾಗ್ ಸ್ವತಂತ್ರ ದಿನಾಚರಣೆದ ಲೆಕ್ಕೊಡು
ಭಾರತ್ ಮಾತಾ ಕಿ ಜೈ. ಒಂಜಿ ಶಾಪು ಹೋತಾನೆ ಒಂಜಿ ಶಾಪ್ ಬರ್ನಾತೀನಿ ಒಂಜಿ 4-5 ಶಾಪ್ ಹೋತು. ಲಾಸ್ಟ್ ಟೈಮ್ ಚಪ್ಪಲ್ದ ಪೋತಿ ಲೆಕ್ಕೊಂಡು ನಾವು ನಮ್ಮನೆ ಒಮ್ಮೆನೊಬ್ಬರು పోతుంది. మన వల్ల రింగ్ లైట్ ఉండు బోర్డు అన్న రింగ్ లైట్ మన వల్ల ఒక బంగారు అంగడి ಇದೆ ನೆಟ್ಟೆ ರೋಡ್ ಸೈಡ್ ಕೈಪ ಹಣ್ಣು ತೆಪ್ಪುಂಡು ಬಂಗಾರದ ಅಂಗಡಿ ಅವತ್ತಲೆ ಬಂಗಾರದ ಅಂಗಡಿ ಇನ್ನು ಮನ ಮೊದಲೇ ರಾತ್ರಿ ಬತ್ತನ ಮನ ಮಿಂಚುಂಡು ನಟ ಗಾಡಿ ಪೂರ ಪಾರ್ಕಿಂಗ್ ಪೂರ ಕಮ್ಮಿ ನಡ್ತೊಂದು ಬರ್ಕೊಂಡು ಜಾಸ್ತಿ. ಒಂಜಿ ಗೋಲ್ಡ್ ತೋಜಾವೆ ನಿಕಲೆ ಇರಂಜುಂಡು ಒಂದು ಗೋಲ್ಡ್ ಮೂಲಿಂಚೇನೆ ಪರ್ಫ್ಯೂಮ್ನ ಅಂಗಡಿ ಸೂಟ್ದ ಅಂಗಡಿ ಸೂಟ್ ಗೇಟ್ಗೆ ಆಫರ್ ಇದ್ದೆ. ಹಾಗೆ ಇನ್ನಟ್ಟು ಇಂಚು ಬರ್ತೇವೆ ಒಂದು ಫುಲ್ ಅವೇ ನಟ ಮಲಬಾರ್ ಗೋಲ್ಡ್ ಅಂಗಡಿ ಪೂರ ಇಂಚಾರೆ ಗಲ್ಲಿ ಗೋಲ್ಡ್ ಅಂಗಡಿ ಮೂಲಂಗಿ ಬಂಗಾರದ ಅಂಗಡಿ ಸ್ವಲ್ಪ ಫುಲ್ ಸೆಟ್ ಉಂಟು ಬಂಗಾರದ ಅಂಗಡಿ. ನಿಂಚ ಬತ್ತಂಡ ಯಾರೆಲ್ಲ ಮನಮವರ ಎತ್ತನ ಮೂಲಂಗಿ ಹೊಸ ತಾತ ನಿಂತೆ ಸ್ನೇಹ ಜ್ಯುವೆಲ್ಲರ್ದ ಆಪೋಸಿಟ್ ಒಂದಲ್ಲಿ ಇಂಚಲೆ ಮನಮ ಟೆಂಪಲ್ ಬೋಪನ ರೋಡ್ ನಟ ಕೂತಂಗಡಿಯಲ್ಲೇ ಒಂದು ಕೂತಂಗಡಿ ಪಕ್ಕ ನಮ್ಮಕ್ಕೊಂದು ಬೋರ್ಡು. ಫೈನಲ್ ಒಂಜಿ ಆಂಡ್ ಮನಮದ ಶಾಪಿಂಗ್ ಆಂಡ್ ಇತ್ತ ಅಲ್ಲೇ ಮೂಲುಂಡೆ ನೆಟ್ಟಿ ಏನೋ ಪುರ ನಾನು ಇತ್ತ ತೋಟದ ಅಲೆ ಹೂ ಕಚ್ಚಿನ ಬಜ್ಜಿ ಹಳದಿ ಕುಂಕುಮ ರವಕೆ ಕಣ ಬಕ್ಕ ಹೂವು ಬಕ್ಕ ಬ್ಯಾಟೆ ನಿಂತಿದೆ ಆತೆ ಆತೆ ಹಿಂಗೆ ಕಾಜಿ ಕಾಜಿ ಈತ ಹೆಂಗೆ ಎತ್ತಂದ್ರೆ 2 ಗಂಟೆ ಆತಜಿ ಎಂಕ್ಲೊಂಜಿ 7 ಗಂಟೆ 7 ಗಂಟೆ ಬೇಡ 7 ಅರ್ಧ ಗಂಟೆ
ರಪ್ಪ ಎಂಕಲ್ ಶಾಪಿಂಗ್ ರಪ್ಪ ರಪ್ಪ ಮಾಡ್ಬಿಡ್ರಿ ರಪ್ಪ ತೂಪನ್ ಹೋಗ್ತೀನಿ ಸೈಡ್ ಬಲೆ ಅಂಚೆ ಇಂಗಲ್ನಿತ್ತೆ ಫೈನಲಿ ಶಾಪಿಂಗ್ ಆದ ಇಂಗ್ಲು ಪಿದೊಡೊಂದಿಲ್ಲ ಸೊ ನಲ್ಲ ಉಂಡು ಬ್ಲಾಗ್ ಉಂತ ಒಂದಿಜ್ಜಿ ಒಂದು ಜಸ್ಟ್ ಪ್ರಿಪ್ರೇಷನ್ ಬಕ್ಕ ನನ್ನ ಐಕ್ ಪ್ರಿಪ್ರೇಷನ್ ಇನಿ ಒಂಜಿ ಕೆಲವೊಂಜಿ ಸ್ವೀಟ್ಸ್ ಆರೆಂಡು ಬಕ್ಕ ಎಲ್ಲ ಕಾಂಡೆ ಅಟಿಲಾರೆಂಡು ಸೊ ಕೆಲವು ಬಗೆ ಬಗೆ ಉಂಡು ಪೂರ ತೋಚ್ಪಾಗ ಅಂಚೆತ್ತೆ ನನ್ನ ಉಂಡು ನೆತ್ತ ಬಗೆ ಬಗೆ ಅತ್ತ ಪೂರ ತೋಚ್ಪವ ಸೊ ಸಪೋರ್ಟ್ ಮಲ್ತಂದು ಪ್ಲೇ ಬಕ್ಕ ಒಡೆಲ ಪೋರ್ಚಿ ನಲ್ಲ ಉಂಡವೆ ನೆಕ್ಸ್ಟ್ ದ ಸ್ಟೆಪ್ ಗ್ಯಾನ್ ಪೋಂದಿಲ್ಲ ಅದು ಮುಟ್ಟ ಏನೊಂದು ಆ್ಯಂಪ್ ಅಂತೆ ಓಕೆ ಉಂತಿಲೆ ಪೋಚಿ ಉಂತಿಲ್ಲವೇ ನಮಸ್ಕಾರ ಏನೋ ಒಂದೊಂಜಿ ಅದು ಪಂಡತೆ ಯಾಕಡೆ ನನ್ನ ಕೆಲವು ಐಟಮ್ ಮಾರಂಡು ಬಂದು ನೀವೆಲ್ಲ ಶುಂಠಿ ಸೊ ಕೆಲವು ಐಟಮ್ ಮಾರಂಡು ಆ್ಯಕ್ಚುಲಿ ಕೊಬ್ಬರಿ ಬೋಡಿ ಇತ್ತು ಕೊಬ್ಬರಿ ಇಜ್ಜಿ ಅಂಚ ತಾರ ಏನೊಂಚೂರು ರೋಸ್ಟ್ ಮಾಡ್ತು ಬಂದು ಬಕ್ಕ ಅಂತ ಒಂದು ಕೊಬ್ಬರಿ ರೋಸ್ಟ್ ಒಯ್ಕೊಂದು ಬಕ್ಕ ಅಂತವೆ ಒಂಚೂರು ರೋಸ್ಟ್ ಮಾಡೋದ ಮುಟ್ಟ ಇಂಕೊಂದು ಏನತ್ತಲೆ ಇಡಲೆ ಒಂದಿದಲೆ ಬೀಜ ಬಕ್ಕ ದ್ರಾಕ್ಷಿ ಬಾಡದು ತುಪ್ಪದಟ್ಟು ಕಾಯವನು ಶೋಕದ ರವಲಾಡು ಅಂದ ಏನೊಂದು ದಾದಂಡು ಶೋಕದ ಏನೊಂದು ಬಕ್ಕ ಅಂತ ಅಂಚ ನೆಕ್ಸ್ಟ್ ರವೆ ತುಪ್ಪ ಒಂದು ತುಪ್ಪ ಸೇರ್ಪದ ಅಲ್ಲ ಹೋಗಿದಂಡಲ್ಲಿ ಡ್ರೈ ಫ್ರೂಟ್ಸ್ ತಲ್ಪದಿತ್ತಂದು ಸೊ ನನಗೆ ತುಪ್ಪ ಪಾಡ್ದು ತುಪ್ಪ ಪಾಡ್ದು ಆಯ್ತು ರವೆ ಪಾಡ್ದು ರೆಡ್ ಕಪ್ ರವೆ ಇತ್ತು ನೋಡ್ಕೊಡಿ ನಾ ಒಂದು ಫ್ರೈ ಒಂಚೂರು ಸ್ಮೆಲ್ ಬಂದು ಮುಟ್ಟಾಯ್ತು ಏನೋ ನಾನು ಜಾಸ್ತಿ ಕೊಡ್ತಾರೆ ಫೋನ್ ಮಾತ್ರ ರವೆ ಲಡ್ಡು ಅಂಚೆನ ಪಾಕೋಗೆ ಒಂಚೂರು ಉಂಡು ಪಾಡುಂಡ ಏನಂತ ಇಂಚು ಬಲ ಒಂದು ಗಟ್ಟೆ ಒಂದತ್ತ ಅಡ್ಡೊಂದು ಅದಿನಂಚು ಶೇಪ್ ಮಾಡಿ ನಮಸ್ಕಾರ ಮಾಡತ್ತೆ ವರಮಹಾಲಕ್ಷ್ಮಿ ಬಾರಿ ಸಂಭ್ರಮ ಉಂಟು ಪೂರ ಕಿಚನ್ ನಿಲ್ತೆ ಜನ ಒಳ್ಳೆಯದು ಅಲ್ಪ ಮಿಕ್ಸಿದ ಸೌಂಡ್ ಉಣ್ಣಿಕಲಿಕ್ಕೆ ಏನೋ ಗೊತ್ತಜ್ಜಿ ಬಂದ್ ಮಾಡ್ತೇವೆ ಅಜ್ಜ ಅಂಚೆತ್ತಾರೆ ಒಂದು ಮೆಣಸ್ಕಾಯ್ದು ಸ್ಪೆಷಲ್ ಇಂಗ್ರೀಡಿಯೆಂಟ್ಸ್ ಅಲ್ಲಿ ಮಾಡೋದಿಲ್ಲ ಇಲ್ಲಿ ತುಕ್ಕದ ಮೆಣಸ್ಕಾಯಿ ಆಯ್ತು ಸ್ಪೆಷಲ್ ಇಂಗ್ರೀಡಿಯೆಂಟ್ಸ್ ಉಂಟು ಒಟ್ಟು ಬಾಕಿದ ಪೂರಲ್ಲೇ ನಾರ್ಮಲ್ ಮೂಲೊಂಡಲ್ಲಿ ಅಂಚೆತ್ತೆ ದಾಲೇಜಿ ಖಾಲಿ ಪೌಡರ್ ಮಾತ್ರ ಕೊತ್ತುದಿತ್ತೀನಿ ಇತ್ತಲೆ ಕೊದ್ದೆಲ್ಲ ರೆಡಿ ಒಂದೊಂದು ಕೊದ್ದೆಲ್ಲ ಬಟ್ರನ್ನ ಕೊದ್ದೆಲ್ಲವೇ ಇರ್ನದಲ್ಲ ಕಮೆಂಟ್ ಉಂಟಾ ಪಾತಲ್ಲಿ ಕೊದ್ದಿಲ್ಲ ಕೊದ್ದೆಲ್ಲ ಯಾಕಂದಿತ್ತ ಮಸಾಲ ರೆಡಿ ಆಯ್ತು ಅವಳು ಮಸಾಲ ಪಾಡ್ದಿತ್ತು ತೋಜ ನಾನಿತ್ತ ಕಡಿದ್ದೇನೆ ಒಂದು ಮಸಾಲ ಹೊಡೆದ ದಪ್ಪ ಅವು
ನೀರು ಬಿಡೋಣ ಸರಿ ಬೆಲ್ಲ ನೀರು ಆಗೋಣ ಅಡುಗೆ ಕೊಟ್ಟು ಹೌದಾ ಪಾಪಂಬಕ್ಕ ಲಕ್ಕಂಡು ರೆಡಿ ಅವನುಂಡು ನಾನೊಂಜಿ ಮೊಕ್ಕಲ ರೆಡಿ ಅವನು ಚಟ್ನಿ ವೈಟ್ ಉಂಡು ಏನ ದೆಕ್ಕದ ಅಲ್ಲು ಒಂದೊಂಜಿ ಮಸಾಲ ಒಯ್ತಾ ಏ ರಡ್ಡ್ ಇತ್ತನತ್ತ ಮಸಾಲ ಒಂದು ಒಂದು ಎಡ್ಮೆ ತೋಜನ ಮೆಣಸ್ಕಾಯಿ ಒಂದು ಎಡ್ಮೆ ತೋಜನ ಮೆಣಸ್ಕಾಯಿ ಎಡ್ಮೆ ತಾವು ಅವು ಗೊತ್ತಿಲ್ದ ಒಂದು ಮೆಣಸ್ಕಾಯಿ ಲಕ್ಕಿ ಜಾಸ್ತಿ ಕಾಡುವ ಫೇವರೇಟ್ ಸಾಡ್ದಾಗು ಬರೋಡು ಏ ಸಾರ್ದಾಗ್ಲು ಒಳ್ಳೆರಿ ಮೂರು ರಟ್ಟು ನುಪ್ಪು ನಮಸ್ಕಾರ ಬನ್ನಿ ಸರ್ ಸರ್ ಸಾರು ಎಷ್ಟು ಆಗಿದೆ ಓಡ ಅದು ಗೊತ್ತಿಲ್ಲ ಕುಕ್ಕು ಸಾರು ಉಂಟು ಅದೊಟ್ಟೆ ಪಲ್ಯ ಹೇಗೆನಾ ತಿಕ್ಕಿನ ಮೆಗ ಮಾಡಿ ಹೋಯ್ತಿದೆ ನೆಟ್ ಹುಲ್ಲು ಮಗ ಮಾಡ್ತಂడి ಕಮ್ಮಿ ಆತ ಓ ನನವರ ರೇ ಚೂರು ಪಡ್ಲೆ ಹಾಫ್ ಹಾಫ್ ಸ್ಪೂನ್ ಪಡ್ಲೆ ನಿಧಾನ ಒಣಸಾಪ್ಲೆ ನಿಧಾನ ಒಟ್ಟಿಗೆ ಒಂದು ಗೋವಿಂದ ಪಡ್ಲೆ ಅದೇ ಹಂಚಿದಕ್ಕೆ ಸಾರು ಬೈಜಿ ಫ್ರಂಟ್
ಹಾಕಿದ್ದೀನಿ